ಇದೆ 100 ರೂಪಾಯಿ ದೆಂಜಿಗೆ ತೊಂದೆ ತುಲೆ ದೆಂಜಿನಾಗಿ ಪಾಡೊಂದು ಗೆಂಜಿಗೆ ರೆಡಿ ಆಗ್ತದೆ ನೋಡ್ತಾರೆ ಐದು ಒಂಜಿ ಮೌಂಟನ್ ಡ್ಯೂ ಪಾರ್ಕ್ ಹಾಯ್ ವೆಲ್ಕಮ್ ಟು ಶೆಟ್ಟಿ ಚಾನಲ್ ಭಾರಿ ಸಮಯ అండి నిఖిలంతు వందే తూలే ఎనాలని కుతుతు జర్న లైన్ తింగోల నుంచి ನಮ್ಮ ವಿಡಿಯೋ ಮಾಡ್ತೊಂದಿಜ್ಜ ಅಡಿಗೆದ ಶೂಟಿಂಗ್ ಮಾಡ್ತೊಂದಿಜ್ಜ ಅಂಕಲ್ ಅಂಗಡಿಗೆ ಅಂತ ರೋಡ್ ಮಾರ್ಚಿ ಕಟ್ಟಿಂಗ್ ಹೋದಿತ್ತು ಅಂಚೆ ಆಯ್ತಾ ಬಿರೋಡ ಕೊಡ್ತಿದ್ದೆ ಇನಿ ದೆಂಜಿಗೆ ತೊಂದೆ ಒಂಜಿ 100 ರೂಪಾಯಿ ದೆಂಜಿಗೆ ತೊಂದೆ ಆಯ್ತೊಟ್ಟಿಗಂತ ಒಂಜಿ 10 ಐಗೆ ಎಟ್ಟಿಲ ಪಾಡ್ತೇನೆ ಭಾರಿ ಪರಿಮಳ ಮಧ್ಯಾಹ್ನ ಇತ್ತೆ ನಿಕ್ಲಿಗೆ ದೆಂಜಿ ತೋಜವೆ ತುಲೆ ಕಣತಿನವೇನು ಇದೆ 100 ರೂಪಾಯಿ ದೆಂಜಿಗೆ ತೊಂದೆ ತುಲೆ ದೆಂಜಿನಾಗಿ ಪಾಡೊಂದು ಅಲ್ಲ ಈಗ ಒಂದು ಬೆರಿ ಕೊಂಚ ಬೆರಕೆಗೆ 10 ಎಟ್ಟಿ ಪಾಡ್ಪಾದೀನಿ ಭಾರಿ ಪರಿಮಳ ಇನ್ನು ಮಧ್ಯಾಹ್ನ ಹಿಂಗೆ ಮದ್ಮೆ ಬರೋಂಡು ಮದ್ಮೆದ ಉಣಾಸು ಬಿಡ್ದು ಬರ್ತೀನಿ ದೇಪಂಡ ದೆಂಜಿದಾಗ ಸಿಟ್ಟು ಉಂಡಿಲಾಗ ವೈಟ್ ಉಂಡುಂಡಲ್ಲ ಆಪುಜಿ ಫಸ್ಟ್ ಕ್ಲಾಸ್ ಉಂಡು ತೋಲೆ ವಾವ್ ಐಗೆ ಮೂಜಿ ಕಣ್ಣ ಕವು ಮಧ್ಯ ಒಂಜಿ ನಾಮ ಉಂಡು ಉಲ್ಟ ಮಲ್ಪದಗ ಮರಂಗನೆ ಮಲ್ಪ ಅಡಿತ ಮೇಯ್ತೋಜಾವು ದೆಂಜಿದ ವಾ ಬೋಳ್ದು ದೆಂಜಿ ಸರಿ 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 ತುಲೆ ನಮ್ಮನ ದೆಂಜಿದ ಕೈಪುಗೆ 25 ದೆಂಜಿ ಉಂಡು ಐಕೊಂಜಿ ಇರುವ ನುಂಗ್ಯಾಲ್ ಮುಂಚಿ ಒಂಜಿ ಪೀಸ್ ಮಲ್ಲ ಈರುಳ್ಳಿ ಒಂಜಿ ಚೂರು ಓಮ ಒಂಜಿ ಚೂರು ತುಲೆ ಮುಳುಂಡು ತುಲೆ ಈತೆ ಮೆಂತೆ ಒಂಜಿ 2 ಚಮಚ ಮಲ್ಲ ಚಮಚೋಡು ಕೊತ್ತಂಬರಿ ಮಲ್ಲ ಚಮಚೋಡು ಒಂಜಿ ಚಮಚ ಜೀರಿಗೆ ಒಂಜಿ ಅರ್ಧ ಚಮಚ ಸಾಸಿವೆ ಬೊಕ್ಕ ಅಲ್ಲ ಮುಲು ಒಂಜಿ ಅರ್ಧ ಚಮಚ ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ 10 ಪೀಸ್ ಬೆಳ್ಳುಳ್ಳಿ ಒಂದು ಈತ ಏನು ನಮ್ಮ ಎಣ್ಣೆಡು ಪೊತ್ಪೊಡು ಅದಾ ಎಣ್ಣೆಡು ಪೊತ್ಪೊಡು ಒಂಜಿ ಲಿಂಬೆ ಕೊಳಿತ ಆದ್ಮಲ್ಲ ಒಂಜಿ ಪುಳಿ ಪುಣಕ್ಯದ ಪುಳಿ ಅಲ್ಲ ಬೆಳ್ಳುಳ್ಳಿದ ಮಧ್ಯ ಹೊಡೆದು ಈತೀನಿ ಪುಣಕ್ಯದ ಪುಳಿ ಮತ್ತು ದಾರದೆಣ್ಣೆ ಬಾರ್ದು ನುಂಗೆ ಮುಂಚಿ ಕೊತ್ಕೊಡು ಮೆಲ್ಲದಿಲ್ಲ ಕೊತ್ತಂಬರಿ ಬಾಡಿದೆ ಜೀರಿಗೆ ಬಾಡಿ ಪೂರ ಬಾಡಲಿ ಸರಿ ಫ್ರೈ ಆಂಡು ಮತ್ತು ತಾರದನ್ನೇ ಬಾಡಲಿ ಈರುಳ್ಳಿ ಬಾಡಿ ಕೊಡ್ತಾರೆ ಅಂತುಂಡು ಶುಂಠಿ ಬಾಡಿ ಕಡೆಯಲ್ಲಿ ಫ್ರೈ ಆಗಿ तुला ಒಂಜಿ ಗಡಿ ತಾರಾಯಿ ಮಸ್ತ್ ಮಲ್ಲ ಪೊಡಿ ಅದಾದ ಯಾವ ಬೊಕ್ಕ ಒಂಜಿ ಚಮಚ ಮಂಜಲ್ದ ಪೊಡಿ ಒಂದೆರಡು ಪೊತ್ತದ ಕಡಾರೆ ಪಾಡೋಡು
ಕಡಾರೆ ಪಾಡ್ದು ಚಟ್ನಿ ಪಾಡು పులిల వాడి దేని వాళ్ళతో ఎడుదులే అవి ఒక మాసం వస్తుండవండి దెంజి మాత్రం పచ్చి పచ్చి ఉండదా ಪರಿಮಾಣ ಉಂಟಲ್ಲ ಆಯ್ತು ಅವು ಕಟ್ ಮಲ್ಪಲಿ ವರ ಚುರ್ಲಕ್ಕ ಅವು ತಿರ್ತು ಕುಲ್ದು ಕಟ್ ಮಲ್ಪರೆ ಭಾರಿ ಭಂಗ ಆಪನ ಅವಾಗ ಎರಡು ಭಾಗ ಮಾಡ್ತಾನೆ ಆಯ್ತಾ ಕೆಲವರು ಆಯ್ತಾ ಕಾರನ್ನು ಕಟ್ತು ದೆಪ್ಪ್ಯಾರು ಅಣ್ಣ ಕಾರ್ ಕೊಡಿ ಕೊಡಿಯ ಮುಳ್ಳು ಬಾಯಿಗೆ ಕಂತು ನಾಯ್ಕ ಕೊಡಿ ಕೊಡಿ ಕಡ್ತು ಗೆತ್ತಂಡ ಯಾವುದು ಇಡೀ ಬೊಂಡ ಇಡಿಲ ಬಾಡೋಲಿ ಅವೇನು ಕೊಂಬರನ್ನ ಕಡ್ಕೊಡು ಲಾಯ್ಕ್ ಮಾಡ್ತದೆ ಮುಖ ನೆತ್ತ ಎಲ್ಲಿಯ ಕಾರದಲ್ಲ ಕೋಡಿನ ಕಡ್ತಂಡ ಲಾಯ್ಕ್ ಹಾಕು ಕೈಟೆ ದೆಪ್ಪರ್ಲಾಪುಂಡು ನಿಕ್ಲು ಕತ್ತಿಡ್ ದೆಪ್ಪು ನಡಲ್ಲ ದೆಪ್ಪಲಿ ಮುಖ ಲಾಯ್ಕ್ ಮಲ್ತ ಲೊಂಬೋಡು ಅವೇನು ದೆಪ್ಪೋಡು ಅಂಚ ದೆಂಜಿ ಮಲ್ಪರೆ ಭಾರಿ ಸುಲಭ ಬಾಕಿದೆ ಮೀನ್ದೆಲ್ಲ ಕತ್ತಿ ಅಲಾತಿ ಹಾಂಡು ఒక కత్తిడి నడుతుండు మల్పరే 3 నాడు ಅಲ್ಲ ಎದುರುಡು ಒಂಜಿ ಪಾಚದೆಲ್ಲ ಕೊಂಡು ಅವೆಲ್ಲ ಕಾವಡು ಅಲ್ಲ ಓಡ್ದೆ ಪರೆ ಭಾರಿ ಸುಲಭ ಕೈಟೆ ಅವು ಒಂಜಿ ದಿಂಜಿಡ್ತದೆ ಆತ್ಲ ಕೆಂಪು ತೆತ್ತಿ ಅವು ಹಾಂ ಹೌದಾ ಮಲ್ಲ ಕಂಬ ರೈಟೆ ಬುಂಡದಾದ ಹಾಕೊಂಡು ಕೊಡಿ ಕಟ್ ಮಾಡ್ತಾನೆ ಸರಿ రేపు సన్నాడు రేపు ബണല തീണ്ട് ബണല വെച്ചാണ്ട് പാടുകാതെ കാರದ എണ്ണ പാടും കാರದ എണ്ണ ചൂട് കൊട്ടിക്കൊണ്ട് കൊച്ചിരിക്കുന്ന എല്ലാ 2 പീസ് നീരുള്ളിൽ അതിൽ പാടണം
ಅದು ಒಂಚೂರು ಕೆಂಪಾದ ಮಗುಪು ಇದು ಕೆಂಪಾಗಿಲ್ಲ ತೋಜಾವ ಜಾರಿ ಪಾಡು ಅರೆಪ್ ಸರಿ ಕುದ್ದಾಡು ಒಂಚೂರು ಮಂಜಲ್ ಬಾಡಲಿ ಉಪ್ಪು ಬಾಡ ಅರೆಪ್ ಕೂಡ ಅರೆಪ್ ಕೊದ್ದಿಡು ಮೀನು ಬಾಡು ಮತ್ತು ಗಸಿ ಗಸಿ ಅನ್ಬೋದು ನೆಂಜಿ ಬರಲ್ಲ ಆಯ್ಕೊಂಡು ಮತ್ತೆ ನನಗೆ 10 ನಿಮಿಷ ಕೊದ್ದೆವು ಮತ್ತು ಉಪ್ಪು ಬಾಳೋದು ನನಗೆ 10 ನಿಮಿಷ ಕೊದ್ದೆವು मुझे देंगे आओ ಜಂಜಿ ಕೇಸಿ ರೆಡಿ ಆಯ್ತು ನೋಸ್ ಮಾಡ್ಬೇಕು ಆಮೇಲೆ ಐದು ಒಂಜಿ ಮೌಂಟೇನ್ ಡ್ಯೂ ಪಾಡ್ಕ ಬಜ್ಜಿ ಬಜ್ಜಿ ಜಂಜಿ ಭಾರಿ ಪರಿಮಳ ಇರ್ತದೆ ಸೂಪರ್ देंगे अगदी शब्द तो जाए तुले भारी तीपंड दिंजी दिंजी कई मल्पे तो जाते दिंजी पुलिवंत कमी बेत मीन पुली पाटे सूपर दिंजिद कई मल्पले इल्लाड ओणस मल्पले रुचि आनंद नम चैनल लाइक मल्पले सब्सक्राइब मल्पले शेट्टी चैनल सपोर्ट मल्पले बाय।